ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನನು ಸುಬ್ರಹ್ಮಣ್ಯದ ಸಂಪುಟ ನರಸಿಂಹಸ್ವಾಮಿ ಮಠ ಸ್ವಾಧೀನ ಮಲ್ಪರೆ ಪ್ರಯತ್ನ ಮಲ್ತೊಂದು ಪುನೆಕ್ ವಿರೋಧ ತೋಜಾದ ಗುರುವಾರ ಕ್ಷೇತ್ರದ ಭಕ್ತರ್ನ ಹಿತರಕ್ಷಣಾ ವೇದಿಕೆ ಸುಬ್ರಹ್ಮಣ್ಯ ಬಂದ್ ನಡಪಾದನ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುದರ್ಪೊಯ್ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಬೊಕ್ಕ ಸುಬ್ರಹ್ಮಣ್ಯದ ಸಂಪುಟ ನರಸಿಂಹಸ್ವಾಮಿ ಮಠದ ನಡುಟು ಓದಂಟಿತ್ತದ ದೇವಸ್ಥಾನ ಸ್ವಾಧೀನ ಮಲ್ಪರೆ ಮಠ ಪ್ರಯತ್ನ ಬರೊಂದುಂಡು. ಈ ಪ್ರಯತ್ನಗೂ ವಿರೋಧ ತೋಜಾದ ಕುಕ್ಕೆ ಶ್ರೀ ಕ್ಷೇತ್ರ ಭಕ್ತರ್ನ ಹಿತರಕ್ಷಣಾ ವೇದಿಕೆ ಗುರುವಾರ ಸುಬ್ರಹ್ಮಣ್ಯ ಬಂದ್ಗೆ ಲೆಪ್ಪು ಕೊರ್ದಿತ್ತಂಡ. ದೇವಸ್ಥಾನ ಪರಿಸರದ ಅಂಗಡಿಲೂ ಬಂದ್ ಆದಿತ್ತ. ಮಠಕ್ಕೂ ಸೇರಿನ ಅಂಗಡಿಲೂ ಬಂದ್ ಮಲ್ತದಜ. ಮಠದ ಎದುರುಂತದು ಸುಬ್ರಹ್ಮಣ್ಯ ಬಂದ್ ನಡಪಾಯರ ಬಲ್ಲಿಂದು ಕೋರ್ಟ್ಗೂ ಮಠ ಅರ್ಜಿ ಪಾಡ್ದಿತ್ತನ. ಆಂಡ ಅರ್ಜಿನು ಕೋರ್ಟು ದೆತ್ತೊಂದುಜಿ. ಬಲಾತ್ಕಾರದ ಬಂದ್ ಮಲ್ಪಂದಿನಂಚ ಪೊಲೀಸ್ ಇಲಾಖೆಗೂ ಕೋರ್ಟ್ ತೆರಿಪಾದಿತ್ತಂಡ.